ಹಾಯ್, ಯಾ ಮಲ್ಲಿಕ. ಯಾನಿ ನಿನಿಗಲೆಗ್ ಚೋಲೆ ಮಸಾಲ ಎಂಚ ಮಲ್ಪುನ್ ಪಂದ್ ತೋಜಾವೆ. ಚೋಲೆ ಮಸಾಲ ಮಲ್ಪರೆ ಯಾನ್ ಕಾಬುಲಿ ಚೆನ್ನಾಗಿ ತಂದೆ ಈತ್. ಉಂದೆನ್ ದುಮ್ನಾನಿ ನೀರುಡು ನನೆತಿಗೆ ತೊಂದಿನ. ಒಂದು ಬೊದುಲ್ದುಂಡು ಲಾಯ್ಕಾದ್. ಉಂದೆನ್ ಯಾನ್ ಕುಕ್ಕರ್ ಪಾಡ್ದಿತ್ತೆ ಮೂಜಿ ಸೀಟಿ ಬೇಯ್ಪಾದ್ಗೆ ತೊನ್ವೆ. ಇತ್ತೆ ಅನ್ನಕ್ಕೆ ಏನೇನ ಮಸಾಲ ಪೂರ ಕಡವೆ ಪಂದ್ ಪನ್ಪೆ. ಒಂಜಿ ನೀರುಳ್ಳಿ ಮಲ್ಲ, ಮೂಜಿ ಟೊಮೆಟೊ ಪಾಡ್ದೆ ಒಂದು ಮಿಕ್ಸಿ ಜಾರ್ಗ್. ಇತ್ತೆ ಒಂಜಿ ಆಜೇಲ್ ಕಾಯಿ ಮುಂಚಿ ಬೊಕ ಇತ್ತೆ ಕೊತ್ತಂಬರಿ ಸೊಪ್ಪುಗೆ ತಂದೆ. ಉಂದೆನ್ ಲಾಯ್ಕಾದ್ ಪೇಸ್ಟ್ ಮಲ್ತಿಗೆ ತೊನ್ವೆ ಇತ್ತೆ. ಇತ್ತೆ ಏನ್ ಒಂಜಿ ತೋಪುದಿದ್ ಐಕ್ ಒಂಜಿ 4 ಚಮಚದ ಎಣ್ಣೆ ಪಾಡ್ದೆ. ಎಣ್ಣೆ ಸರಿಯಾದ ಬೆಚ್ಚಾವಡು. ಎಣ್ಣೆ ಸರಿಯಾದ ಬೆಚ್ಚಾತಂಡ್ ಐಕ್ ರಡ್ಡ್ ತೇಜ್ ಪತ್ತ, ಒಂಜಿ ಚಮಚದ ಜೀರಿಗೆ, 4 ಲವಂಗ, ಚಕ್ಕೆ ಬೊಕ್ಕ ಎಡ್ಡೆ ಮುಂಚೆ ಒಂಜಿ ಐನಾಜಿ ಪಾಡ್ದೆ ಒಗ್ಗರಣೆಗೆ. ಇದು ಒಂದು ಸರಿಯಾದ ಕಾಯೋಡು ಒಂಚೂರು ಕರಂಟರೆ ಬಲ್ಲಿ ಕಾಯಂಡಯ್ಯವು. ಕಾಯೊಂದು ಬನ್ನಾಗ ಒಂಜಿ ಮಲ್ಲ ನೀರುಳ್ಳಿ ಉದ್ದದ್ದ 3 ದಿನನೇ ಅನ್ನಕ್ಕೆ ಪಾಡುವೆ. ಪಾಡ್ ಸರಿಯಾದ ಫ್ರೈ ಮಲ್ತಿಗೆ ತೊನ್ವೆ ಒಂದಿನ. ಎನ್ನೆಡ್ ದುಂಬುಲ ಚೋಲೆ ಮಲ್ದೆ, ಅವು ಬೇತೆ ಟೈಪ್ ಮಲ್ದಿನಿ, ಇನಿ ಯಾನ್ ಬೇತೆ ಟೈಪ್ ಮಲ್ದಿನಿ. ಇತ್ತೆ ಅನ್ನೆಕ್ ಟೊಮೆಟೊ ಕಟ್ ಮಲ್ತಿತ್ತಿನ ಮೂಜಿ ಟೊಮೆಟೊ ಪಾಡ್ವೆ ನೆಕ್. ಟೊಮೆಟೊ ಎಲ್ಲ ಸರಿಯಾದೊಂದು ಬಾಡೋಡು. ಏನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಒಂದು ಲಾಯ್ಕ್ ಅದು ಬೇಯೊಂದುಂಡು. ಫಾಸ್ಟ್ ಗ್ಯಾಸ್ ದೀತೆ ಮಲ್ಪಲೆ. ಒಂದು ಬೇಯೊಂದು ಬತ್ತನು. ಬೇಯೊಂದು ಬತ್ತಿನೆಕ್ ಕಡೆ ದೀತಿನ ಯಾನೊಂದು ಮಸಾಲನ್ ಪಾಡುವೆ. ನೆಕ್ ಜಾಸ್ತಿ ಬಗೆ ಪಾಡ್ತಿಜ, ನಾಲೇ ಬಗೆ ಪಾಡ್ದು ಕಡಿದಿನ ಒಂದು. ಉಂದೆಲ್ಲ ಸರಿಯಾದ ಫ್ರೈ ಮಲ್ಪೊಡು. ಅದು ಫ್ರೈ ಆತನ ಐಕಿತ್ತೇನ ಒಂಜಿ ಚಮಚ ಮಂಜಲ್ದ ಪುಡಿ ಪಾಡುವೆ. ಬೊಕ್ಕ ಖಾರಗೋಸ್ಕರ ಬೊಕ್ಕ ಕಲ್ಲರ್ಗೋಸ್ಕರ ಫಸ್ಟ್ ಗ್ಯಾನ್ ಒಂಜಿ 2 ಚಮಚದಾತ್ ಕಲ್ಲರ್ದ ಮುಂಚಿದ ಪುಡಿ ಪಾಡುವೆ. ಬೊಕ್ಕ ಒಂಜಿ ಚಮಚ ಖಾರದ ಮುಂಚಿದ ಪುಡಿ ಪಾಡುವೆ ನೆಕ್. నేను ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ಗ. ನೆಕ್ ಬೊಕ್ಕ ರುಚಿಗೆ ಬೋಡಾಯ್ನ ಉಪ್ಪು. ಯಾನ್ ಚೆನ್ನ ಬೆಯ್ಯಾರ ದೀವನ ಐಕ್ ಉಪ್ಪು ಪಾಡ್ದೆ. ಅಂಚದ ಐಕ್ ಉಪ್ಪು ಪಾಡುಜಿ. ನೆಕ್ಕೆ ಏತ್ ಮಸಾಲಗ್ ಬೋಡು ಆತೆ ಉಪ್ಪು ಪಾಡೊಂದುಲ್ಲೆ. ಒಂದು ಮಸಾಲ ಸರಿ ಅದು ಫ್ರೈ ಆವಡು ಎಣ್ಣೆ ಮಿತ್ತು ಬೂರ್ನ ಮುಟ್ಟ ಇಂಚ ಮಲ್ತಿನ ಟೇಸ್ಟ್ ಆಪಿನಿ. ಇಂಚ ಮೋತೊಂದೆ ಪೊಡಿ ಇಜ್ಜಿಂಡವು ಒಂದು ನೀರುಳ್ಳಿದ ಪೂರ ಪೇಸ್ಟ್, ಟೊಮೆಟೊದ ಪೇಸ್ಟ್ ಅಡಿಟ್ ಅಂಟದ ಕುಲ್ಲುಂಡು. ಇಂಚ ಮೋತೊಂದು ಮೋತೊಂದು ಇಪ್ಪೊಡು. ಇತ್ತೆ ಮಸಾಲ ಸರಿಯಾದ ಫ್ರೈ ಆತುಂಡು. ಫ್ರೈ ಆತಿನಕ್ಕೆ ಒಂಜಿ ಕಪ್ಪುದಾತ್ ದಯಿ ಪಾಡುವೆ ನೆಕ್. ದಯಿ ಪಾಡಿ ಬೊಕ್ಕ ಗ್ಯಾಸ್ ಮಸ್ತ್ ಸ್ಲೋ ದಿಲೇಜಿಂಡ ಬಂದ್ ಮಲ್ಪ್ಲೆ. ಬಂದ್ ಮಲ್ತಿ ಇಂಚ ಮಿಕ್ಸ್ ಮಲ್ತಿಗೆ ತೊನ್ನೆ. ಯಾನ್ ಲಾಯ್ಕ್ ಅದ್ ಮಿಕ್ಸ್ ಮಲ್ತಿಗೆ ತೊಂದೆ ನೆಕ್. ಇತ್ತೆ ನೆಕ್ ಚೋಲೆ ಮಸಾಲ ಒಂಜಿ ಮೂಜಿ ಚಮಚದಾತ್ ಚೋಲೆ ಮಸಾಲ ಪಾಡುವೆ. ನಿಗಲ್ಡ ಚೋಲೆ ಮಸಾಲ ಇಜ್ಜಿಂಡ ಗರಂ ಮಸಾಲ ಪಾಂಡಲ ಆಪುಂಡು. ನಿಗಲ್ ಇಂಚ ಮಲ್ಪೊಡು ಮನಸಾಣ್ ಚೋಲೆ ಮಸಾಲ ಇಜ್ಜಿಂಡ ಗರಂ ಮಸಾಲ ಪಾಡ್ಲೆ. ಇತ್ತೆ ವಾ ಕಪ್ಪುಡು ದಯಿಗೆ ತೊಂದೆ ಅವೇ ಕಪ್ಪುಡು ಒಂಜಿ ಕಪ್ಪು ನೀರ್ ಪಾಡಿಯೆ. ಉಂದೆನ್ ಸರಿಯಾದ ಕೊದ್ಯರೆ ಬಿಟ್ರುಂಡು. ಲಾಯ್ಕ್ ಅದ್ ಕೊದ್ಯೊಂದುಂಡು ಉಂದು. ಇತ್ತೆ ಅದ್ರಕ್ ಲಸುಂದ ಪೇಸ್ಟ್ ಪಾಡು. ಉಂದೆತ ಒಂಜಿ ಟೇಸ್ಟ್ ಬೇತೆನೆ ಬರ್ಪುಂಡು. ನಮ್ಮ ಸುರುಟು ಅದ್ರಕ್ ಲಸುನ್ ಪೇಸ್ಟ್ ಪಾಡೇಡ ಅವು ಟೇಸ್ಟ್ ಬೇತೆ. ಇಂಚ ಕೊದ್ಯೊಂದು ಬನ್ನ ಪಾಡ್ನ ಟೇಸ್ಟ್ ಬೇತೆನೆ ಬರ್ಪುಂಡು. ಒರ ಅರೇಪ್ ಸರಿಯಾದ ಕೊದ್ದಿ ಬೊಕ್ಕ ಅದ್ರಕ್ ಲಸುಂದ ಪೇಸ್ಟ್ ಪಾಡ್ಲೆ. ನಿಗುಲು ಇಂಚ ಅವರ ಟ್ರೈ ಮಲ್ತೂಲೆ ಏತ್ ಟೇಸ್ಟ್ ಆಪುಂಡು ಪಂದ್ ಗೊತ್ತಾಪುಂಡು. ಉಂದಿತ್ತೆ ಕೊದ್ದಿಂದಿತ್ತಿನಕ್ಕೆ ಯಾನ್ ಒಂದು ಚೆನ್ನನ್ ಪೂರ ಪಾಡುವೆ. ಪೂರ ಕಾಬುಲಿ ಚೆನ್ನ ಪಾಡ್ದೆ ಅನ್ನೆಕ್ ಸರಿಯಾದ್ ಮಿಕ್ಸ್ ಮಲ್ತಿಗೆತ್ತೊನ್ವೆಂದಿನ ಉಂದು ಬೊಕ್ಕ ಇತ್ತೆ ಒಂದ್ ಚೂರ್ ನೀರ್ ಇಪ್ಪೊಡು. ಮಸ್ತ್ ಗಟ್ಟಿ ಮಲ್ಪೊಡ್ಚಿ, ಮಸ್ತ್ ತೆಳುಲ ಮಲ್ಪೊಡ್ಚಿ. ಯಾನ್ ನೀರ್ ಏತ್ ಪಾಡಿಯ, ಯಾನ್ ಮಲ್ದಿನ ಅದಕ್ಕೂ ಅದತೆ ಪಾಡ್ಂಡ ಅವು. ಇತ್ತೆ ಉಂದೇನು ಒಂಚೂರು ಬಾಯಿ ಮುಚ್ಚಿದಂಜಿ 4-5 ನಿಮಿಷ ಬುಡ್ಪೆನ್ ಸರಿಯಾದ್ ಒಯ್ತೊಂಡ್ರೆಗ್. ಚೆನ್ನ ಮಸಾಲ ಪೂರ ಒಂದಿತ್ತೆ ಒಯ್ತೊಂದಿಪ್ಪುಂಡು ಕೊದ್ದಿದ್. ಇತ್ತೆ ಅನ್ನಕ್ಕೆ ಒಂಜಿ ಇತ್ತು ಬಟರ್ ಪಾಡಿ. ಒಂದು ಆಪ್ಷನ್ ಅಲ್ಲಿ ನಿಕಲೆ ಪಾಡ್ರಿ ಇತ್ತನ ಪಾಡು, ಟೇಸ್ಟ್ ಗೋಸ್ಕರ ಎಡ್ಡೆ ಆಪುಂಡು ಪಂದ್ಯಾನ್ ಪಾಡ್ನಿ. ಒಂದು ಬಟರ್ ಪಾಡ್ನೆ ಅದ್ ಮಸ್ತ್ ಲಾಯ್ಕ್ ಟೇಸ್ಟ್ ಬರ್ಪುಂಡು. ಇತ್ತೆ ಎಣ್ಣೆ ಪೂರ ಸರಿ ಮಿತ್ತು ಬಿಡ್ದುಂಡು, ಲಾಯ್ಕ್ ಕೊದ್ಯೊಂದ್ಲ ಉಂಡು. ಬಟರ್ ಸರಿ ನೀರಾವಡು. ಇತ್ತೆನ್ ಕಸೂರಿ ಮೇತಿ ಎಣ್ಣೆಕ್ ಪಾಡುವೆ. ಕಸೂರಿ ಮೇತಿ ಪಾಡ್ದೈ ಬೊಕ್ಕ ಚೂರು ಬಾಯಿ ಮುಚ್ಚಿದ್ದು ಒಂಜಿ ನಿಮಿಷ ಬುಡ್ಪೇನ. ಇತ್ತೆ ಎನ್ನ ಚೋಲೆ ಮಸಾಲ ರೆಡಿ ಆತಂಡು. ನಿಕುಲು ಎಂಚಿನ ಟ್ರೈ ಮಲ್ಪ್ಲೆ. Okay, bye.